ಸೊಲ್ಮೆಲು ಮಾತೆರೆಗ್ಲ ಎಂಚಲ್ಲರ್ ಪೂರ ನವ ಪೂರ ಆರಾಮ ಸೌಖ್ಯ ಇನಿಲ ಯಜಮಾನ್ರು ಇಜ್ಜೆರ್ ಆಯುಷ್ ದೀಪದಿ ಒಂದುಲ್ಲೆ ಉಲ್ಲ ಇದಾದ ತುಳಸಿಗಿರಿ ಒಂದುಲ್ಲೆ ಇನಿಲ ಯಜಮಾನ್ ಕೊರಗಜ್ಜನ ಕಟ್ಟೆ ಪೋತೆರ್ ಪಂಡ ಇನಿಲೊಂಜಿ ಅಗೆಲುಂಡು ಅಗೆಲ್ ಪಂಡ ಮಸ್ತ್ ಮಸ್ತ್ ಜನತತ್ ಒಂಜೇ ಜನತ ಒರಿಯನನೆ ಅಂಚ ಇಂದರ್ನ ಪರಿಚಯ ಅಂತ ಗುರ್ತ ಅಂಚ ಅಂಚ ಪೋತೆರ್ ಇನಿಲ ಇನಿಲ ಇನಿ ಬೇಗ ಬರುವೆರ್ ಪಂಡ ಮಸ್ತ್ ಇಜ್ಜತ ಅಂಚ ಇನಂಜಿ ಕೊರಗಜ್ಜನ ಕೋಡಲ ಪ್ರಸಾದ ತಿಕ್ಕುದುಂಡು ಇನ್ನಲೊಂಜಿ ಪ್ರಸಾದ ತಿಕ್ಕು ಒಂಜಿ ಖುಷಿ ಆಪುಂಡು ಅಜ್ಜನ ಪ್ರಸಾದ ತಿಕ್ಕುದಾನಗ ದಾದನ ಒಂಜಿ ನೆಮ್ಮದಿ ಯಾನ್ಲ ಯಾನ್ ಈತ್ ಅಜ್ಜನ ಮಿತ್ತು ಅಜ್ಜನ ನಮ್ಮೊಂದು ಜೋಡನ ಈತ್ ಪಂಡ ಈರೇ ಸರ್ವಸ್ವ ಅಜ್ಜ ಅಂದು ಯಾನ್ ಅಪ್ಪಗ ಅಜ್ಜ ನಮ್ಮೊಂದು ಇಜ್ಜಿ ಪಂದತ್ ಅಂಡ ಆತರ್ನ ಮಿತ್ತು ಬೆಲಿಯುದು ಪೂರಲ ಅರ್ನ ಮಿತ್ತು ಬುಡ್ದಿಜ್ಜಾಂಡ್ ಆಂಡಲೆನ್ನ ಲೈಫುಡು ಮಸ್ತ್ ಮಸ್ತ್ ಪಂಡ ಮಸ್ತ್ ಪವಾಡಲ ಆತುಂಡು ಆನಿಕುಲು ಪಂಡ ನಂಬಾಯರ್ ಕೆಲವು ಅಂಚಿನ ಪೂರ ಪವಾಡಲ ಆತುಂಡು ಐಟ್ ಒಂಜಿ ರಡ್ಡ್ ಮೂಜಿ ನಿಕಲ್ಡ ಶೇರ್ ಪವಾಡಲ್ ಮಸ್ತ್ ಆತುಂಡು ಒಂಜಿ ರಡ್ಡ್ ಮೂಜಿ ನಿಕಲ್ಡ ಪನ್ಕ ಪಂದ್ ಎನ್ನೊಂದಿತ್ತುಂಡು ಯಾನ್ ಏಪನೆ ಪಂತೊಡು ಬಟ್ ದಾದ ಪನ್ಪೆರ್ ಪೂರೈಕ್ಲ ಒಂಜಿ ಟೈಮ್ ಬರೋಡು ಅದು ಅಂಚ ಪನ್ಕ ಪಂದ್ ಆಂಡ್ ಒಲ್ಪರ್ದು ಶುರು ಮನ್ಪೊಡು ಒಂದು ಗೊತ್ತಾಪುಜಿ ಇಂದು ನಮ್ಮ ಮೂಲು ಅಜ್ಜನ ಪೋಯಿನ ವರ್ಷದ ಕೋಲ ಅನ್ನಗ ಅಜ್ಜನ ಆಪಗ ಬಂಗಾರದ ಮುಟ್ಟಲೆ ಬನ್ನಾಗ ನಮ್ಮ ಕುಡ್ಲದ ಲೈವ್ ಇತ್ತುಂಡು ಅಂಚ ಅಕಲ್ ಲೇಡೀಸ್ ಏರಾಂಡ್ಲ ಪಾತೆರ್ಲೆ ಪನ್ನೆ ಕಲ್ಪದ ಗುರುಜಿ ಎಂಡ ಪಂಡೇರಿ ಇರ್ರಡ್ಡು ಪಾತೆರ್ಲೆ ಅಂಚ ಯಾನ್ ಪಾತೆರ್ದಿತ್ತೆ ಮಸ್ತ್ ಜನ ಕಮೆಂಟ್ ಮಂತುದಾರಿ ನಮ್ಮ ಕುಡ್ಲಡ್ ತುಯ್ಯ ಅಕ್ಕ ಅಂದ್ ಐಟಿ ಅನ್ ಒಂಜಿ ಪಂತೆ ಅಂಡ ಮಾತ ತೂದಿಪ್ಪಾಯರ್ ಎಂಕ್ ಅಲ್ಪ ಎಂಕುಲಿತೆ ಪೋಪ ಅಲ್ಪ ಕೊರಗಜ್ಜನ ಕಟ್ಟೆ ಉಂಡು ಅಜ್ಜನೊಂಜಿ ಇಂದುಂಡು ಪಂದ್ ಎಂಕ್ ಗೊತ್ತೇ ಇಜ್ಜಾಂಡು ಎಂಕ್ ಅಜ್ಜನೇ ಕನೊಟು ಬತ್ ಪಂತಿನಿ ಇಂದು ಕೆಲರ್ಗ್ ಪೂರ ಪೊಕ್ಕಡೆ ಬಂದ ಅವು ಆಂಡ ಎಂಕೊಂಜಿ ರಡ್ಡ್ ಜನ ಕಮೆಂಟ್ ಬಂತಿತ್ತೆರ್ ಅಕುಲು ನಮ್ಮಂದುವೆ ಎತ್ತು ನಮ್ಮ ಧರ್ಮನೆ ತಾಂಡಲ ಅಕ್ಲೆಗ್ಲ ಕನಟ್ ಅಜ್ಜ ಬೈದೆರ್ ಅಕ್ಲೆಗ ಅಜ್ಜ ಪಂದೆ ಗೊತ್ತಿಜ್ಜಾನ್ಗೆ ಅಕುಲು ಬೇತೆಕಳ್ಳ ಕೇಂದು ತುನಗ ಅಜ್ಜ ಪಂದ್ ಗೊತ್ತಾಯಿನಿಗೆ ಅಂಚ ನಂಬು ನಕುಲು ನಂಬೇರು ನಮ್ಮನ್ನ ನಕುಲು ದಾದ ಅನ್ಕೊಂಡು ಪೂರಲ್ಲ ನಂಬುಜೆರ್ ನಂಬುಂಡ ಕಲ್ಲುಲ ದೇವೆರಿಗೆ ಅಂಚ ಎಂಕ್ ಕನಟ್ ಬೈದಿರ್ ಅಜ್ಜೆ ಪಂಡ ಎಂಗ್ ಗೊತ್ತೇ ಇಜ್ಜಿ ನಮ್ಮ ಮುಲ್ಪನೆ ಉಂಡು ಪಂದ್ ಅಂಚ ಅವು ನಮ್ಮ ಕುಡ್ಲದ ಲೈವ್ಡ್ ಪಂತೆ ಎಂಕ್ ಅಜ್ಜ ಕನಟ್ ಬೈದ್ ಬಟ್ ಆ ಸ್ಟೋರಿ ಕನ ದಾದ ಎಂಕ್ ಇತ್ತಲ ನೆನಪುಂಡು ಆ ಕನತ ಎನ್ನ ಎಂಕ್ ಪೂರಂದ ಆಪುಂಡು ಒಂಥರ ಚಳಿ ಆಯ್ಲಕ ಆಪುಂಡು ಎಂಕ್ ಅವು ಪನ್ಕನ ಬುರ್ಚ ಪಂದ ಒಂದುಂಡು ಎಂಚ ಪನ್ಪುನುಂದಲ ಒಂದಿಜ್ಜ ಒಂಥರ ವಿಚಿತ್ರ ಕನ ದಾದ ಪನ್ಪುನ ಕನನು ಇಂಕ ಪನೋಡ ಬೊಡ್ಚ ಅಂದ್ ಸತ್ಯಲ ಗೊತ್ತಾ ಒಂದಿಜ್ಜಿ ಅವು ಬುಡ್ಕ ಅವು ಎಂಚಿನಾಂಡು ಪಂಡ ಬೊಡ್ಚಿಂದ ಹಾಕೊಂಡು ಇಪ್ಪಡು ದಾದನ ಅಜ್ಜನೆ ಪನೊಡ್ಚಿ ಪನ್ಪೆರ ದಾದನ ಒಂದು ನೆನ್ನ ಮನಸ್ಸಿಗೆ ಬೊಡ್ಚಿಂದ ಒಂದುಂಡು ಕುಡೊಂಜಿ ಪನ್ಪೆ ಇಂಬೇರೆ ಬಿಸ್ನೆಸ್ ನಿಕ್ಲೆ ಮಾತ ಗೊತ್ತಿಪ್ಪು ಬೇರೆಗ್ ದಾದ ಬೇಲೆಂದು ಅಂಚೆ ಬೇರೆಗ್ ಸಾಟರ್ಡೆ ಅಕಲ್ನ ಟ್ರಾನ್ಸಾಕ್ಷನ್ ಆವೊಂದಿಪ್ಪುಂಡು ಅದ ಪೇಮೆಂಟ್ಸ್ ಬರ್ರೆ ಇಪ್ಪುಂಡು ಪೇಮೆಂಟ್ಸ್ ಕೊರ್ರೆ ಇಪ್ಪುಂಡು ಅಂಚ ಪೂರ ಬೇರೆಗ್ ಸಾಟರ್ಡೆ ಬರ್ಪುನ ಪೇಮೆಂಟ್ಸ್ ಓವುಲ ಬತ್ತಿಜ್ಜಾಂಡ್ ಎಂಬೇರು ಎಂಡ ಪನ್ಪುಜೆರಾರು ಓವುಲ ಅಂಡ್ ಆನಿ ಮಸ್ತ್ ಡಲ್ ಇತ್ತೆರ್ ಅನ್ ಬಯ್ಯ ಕ್ಲಾಸ್ ಇಟ್ಟು ಬನ್ನಗ ಅನ್ ಪಂಡ ದಾದೆ ಐಕು ದಾದೆಗೆ ಎಂಡ ಪಂಡಿಜೆರ ಆಂಡಲ ಐತ ಬೊಕ್ಕ ಮೊನ್ನದಾನಿ ಪಂಡೇರು ಇಂಚ ಪೇಮೆಂಟ್ ಬರ್ರೆ ಇತ್ತುಂಡು ಬರ್ಪುನಾಡ್ಲತ್ತ ಒಂಜಿ ಕೊರ್ರೆ ಇತ್ತುಂಡು ಮಸ್ತ್ ಟೆನ್ಷನ್ ಆಪುಂಡು ಪಂಡೇರು ಇತ ನಮ್ಮೊಂಜಿ ಕೊರ್ಪುನಕ್ಕುಲು ಕೊರ್ಚಿಂದ ಐಕೆ ಆನ್ ಪಂಡೆ ಐ ಮಲ್ಲೆಜ್ಜಿ ಬರು ಕೊರೊಲಿ ಮಲ್ಲ ವಿಷಯ ಅಂಚ ಬೇರೆಗ್ ಪೇಮೆಂಟ್ ಕೊರ್ರೆ ಇತ್ತುಂಡು ಬೇರೆಗ್ ಮಸ್ತ್ ಟೆನ್ಷನ್ ಇತ್ತೆರ್ ಅಂಚ ಐಟೆ ಬನ್ನಗ ನಮ್ಮ ಐಟೆ ಪಾಸ್ ಆವೊಂದು ಬನ್ನಗ ತುಕ ದಾಲ ಒಂದು ಅಜ್ಜೆ ಉಲ್ಲೆರ್ ಪಂಡೇರು ಬೇರು ಐಕೆ ಆವಡ್ ನಂದು ಅಜ್ಜೆ ಉಲ್ಲೆರ್ ಇಜ್ಜಿಂಡಲ ಪಂದ್ ಅಂಚ ಎಂಚಾಂಡಲ ಸಾದಿ ತೋಜ್ಪಾವೆರ್ ನಾಂಡ ಪಂತೆಯಾನ್ ಬಟ್ ಎಂಕ್ ಆತೊಂಜಿ ದಾಲ ಅಂದ್ ಇಜ್ಜಾಂಡ್ ಅಂದ್ ಇನ್ನಿರ್ದೆಲ್ಲೆಗ್ ಎಂಚಿನ ಅಜ್ಜೆ ಮಿತ್ತುರ್ದು ಪಾಡುವೆರ ದಾದ ಮಲ್ಪುನ ಅಜ್ಜೆಲ ಪಂದ್ ಅಂಚಿನ ಬಿಲಿವ್ ಇಜ್ಜಿಂದತ್ ಬಟ್ ಎಂಚ ಪನ್ಪೆರ್ 50-50 ಎಂಚ ತನ್ನಾತಿಗೆ ಎಂಚಲ ಮಿತ್ತುರ್ದು ಬೂರುಂಡ ಕೊರಡಾಯಿನಕ್ಲೆ ಕೊರ್ಜೆರತ ಪಂದ್ ಅಂಚೆ ಎನ್ನೊಂದಿತ್ತೆ ಬಟ್ ದಾದ ಆಂಡು ಪಂಡ ಮಿರಾಕಲ್ ಆಂಡು ಇಂಬೆರೆಗ್ ಮೊರ ನೆಕ್ಸ್ಟ್ ಡೇ ಇಂಬೆರೆಗ್ ಏರ ಒಮ್ಮನ ಫ್ರೆಂಡ್ ಗುರ್ತದಕ್ಲೆ ಏರ ಅಕ್ಕುಲೆ ಬತ್ತದು ಇಂಬೆರೆಗ್ ಬೋಡ ಪಂದ್ ಕೇಂದು ಕೊರ್ತೆರ್ ಅಂಚಿನ ಮಿರಾಕಲ್ ಆತು ಮೊನದನಿ ಬನ್ನಗನೆ ಇಂಬೆರು ಪೋದು ಅಜ್ಜ ಆನಿಯೆ ಬತ್ತದು ಇಂಬೆರು ಪೋದು ಅಜ್ಜ ಕೈ ಮುಗಿದು ಬರಕೆ ಕೊರ್ದು ಬೈದೆರ್ ಅಂಚ ಅವೊಂಜಿ ಮಿರಾಕಲ್ ತುಲೆ ಅವು ನಿಜವಾದ ಬೇರೆಗ್ ಏರದ
ಅಕುಲು ಬತ್ತದ ಅಕುಲಾದೆ ಬತ್ತದ ಕೇಂದು ಕೊರ್ಪುನು ಪನ್ನ ಕೊಂಚ ಮಿರಾಕಲ್ ಆಯ್ತ. ಅಂಚ ಅಜ್ಜ ಮನುಷ್ಯರ್ನ ಅಜ್ಜೆ ಸಾಯ ಆಪುನಾಂಡ ಏರ್ನಾಳ ರೂಪಡ್ಲ ಬತ್ತು ಸಾಯ ಆಪೆರು ಪಂದ್ ಬೊಕ್ಕೊಂಜಿ ದಾದ ಪಂಡ ಬೊಕ್ಕೊಂಜಿತ್ತೆಂದು ನರಮಣ್ಣ ರೂಪೊಡು ಬತ್ತೀನಿ ಪಂದ್ ಎನ್ನ ರೀಸೆಂಟ್ ಆಯ್ನ ಒಂಜಿ ಮಿರಾಕಲ್ ಪನ್ಪೆ. ಇಂದುದಾಲ ಅಂದು ಅಂದು ಅತ್ತು ಎಂಚಿನ ನರಮಣಿ ಬತ್ತು ಹೆಲ್ಪ್ ಮಲ್ಪುನನೆ ಅತ್ತ ಅಂಚಿನೊಂಜಿ ಇಂದು ನರಮಣಿ ಮಲ್ಪುನ ಹೆಲ್ಪೇ ಅತ್ತು ಅಂಚಿನೊಂಜಿ ಮಿರಾಕಲ್ ಆತುಂಡು. ದಾದ ಪಂಡ ಎನ್ನ ರೀಸೆಂಟ್ ಆಯ್ನ ನಾನು ಅಪ್ಪಗನೆ ಪನೊಡು ಬಂದಿತ್ತೆ ಬಟ್ ದಾದ ನಾನು ಎಕಡೆ ಪಂಡದ ಟೈಮ್ ಬರೋಡು ನಂಚ ಏನು ಒಂದು ರೆಸಿಪಿ ಚಾನಲ್ ಸ್ಟಾರ್ಟ್ ಮಲ್ತದ್ದು ರಡ್ಡೇ ವಾರ ಎಂಕ್ 1K ಸಬ್ಸ್ಕ್ರೈಬರ್ಸ್ ಆಂಡ್ ರಡ್ಡನೆ ವಾರ ಕರೀದು ಮೂಜನೆ ವಾರ ಅನಗ ನಮಕ್ ಯೂಟ್ಯೂಬ್ ಚಾನಲ್ ಒಂಜಿ ಸಾರ ಸಬ್ಸ್ಕ್ರೈಬರ್ಸ್ ಆವಡು 4,000 ಗಂಟೆ ವಾಚ್ ಟೈಮ್ ಆವಡು ಪಂಡ ವಿಡಿಯೋ 10 ಗಂಟೆ ಪ್ಲೇ ಆವಡು ಅಪ್ಪಗ ನಮ್ಮ ಚಾನಲ್ ಮಾನಿಟೈಸೇಷನ್ ಆನ್ ಆಪಿಲಿ ಪಂಡ ನಮಕ್ ಅರ್ನಿಂಗ್ಸ್ ಸ್ಟಾರ್ಟ್ ಆಪುಂಡು ಅಂಚ ಎಂಕ್ ಮೂಜೇ ವಾರಡ್ ಮಾನಿಟೈಸ್ ಆತುಂಡು. ಈ ಮಾನಿಟೈಸ್ ಆಯ್ ಬೊಕ್ಕ ನಮಕ್ ನಮ್ಮ ID ಪೂರ ಸಬ್ಮಿಟ್ ಮನ್ಪುದು ವೆರಿಫೈ ಆಯ್ರೆ ಪೂರ ಉಂಡು. ಅಂಚ ವೆರಿಫೈ ಅಪ್ಪಗ ಪೊಳಲಿ ಜಾತ್ರೆ ಪಂಡತ ಅಪ್ಪಗನೆ ಪನ್ತೊಡು ಬಂದು ಮಸ್ತ್ ಟೈಮ್ ಅಂಡು ಪೊಳಲಿ ಜಾತ್ರೆದ ಟೈಮ್ ದಾನಿ ಗೌಜಿ ಇತ್ತುನತ ಹಿಲ್ಲಡ್ ಪೂರ. ಅಂಚ ಯಾನ್ ಏಪಲ ಯಾನ್ ಸೈಲೆಂಟ್ ಆದ್ ಒರ್ತೆಕುಲ್ದು ಮಲ್ಪು ನಾನಿಲ್ಲ ಅಂಚಿನ ಒರ್ತೆಕುಲು ಒಂದು ರೂಮುಡು ಸಬ್ಮಿಟ್ ಮಂತೊಂದಿತ್ತೆ ನೆಕ್ಸ್ಟ್ ಡೇ ಮೊನದಾನಿ ಮಂತುದಲ್ಲ ಎಂಕ್ ದಾದನೊಂಜಿ ಒಂಜಿ ಇಂದು ಅತ್ತ ಎಕ್ಸೈಟ್ಮೆಂಟ್ ಅದ ಆಪು ಬೇಗ ಮಾನಿಟೈಸೇಷನ್ ಆನಾಗ ಬೇಗ ಒಂಜಿ ID ಪ್ರೂಫ್ ಪೂರ ಸಬ್ಮಿಟ್ ಮನ್ಪುಗ ಪಂದ್ ಅಂಚ ರೂಮುಡು ಕುಲೊಂದು ಸಬ್ಮಿಟ್ ಮನ್ಪುನಾಗ ಮೂಲೆಂಕ್ ಒಂತೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಆಡು. ನಮ್ಮ ಆಲ್ರೆಡಿ ಅವರ ಅಕೌಂಟ್ ಉಂಡು ಐಟ್ ಪೂರ ಆಪ್ಷನ್ಸ್ ಉಂಡು ಎಸ್ ನೋ ಪೂರ ಕೊರ್ರೆ ಯಾನ್ ಅವರ ಎಸ್ ಕೊರಿಯ ಅವರ ನೋ ಕೊರಿಯ ಕುಡೋರ ಕಟ್ಟು ಕೊರಿಯ ಕುಡ ಎಸ್ ಕೊರಿಯ ಅಂಚ 2-3 ಸಲ ಅಂಚೆನೆ ಆಂಡು ಅವು ಯಾನೆಂತಿನ ಅವು ಪೂರ ಓಲ್ ಎಸೆಪ್ಟ್ ಆತುಜಿ ಪಂದ್ ಈ ನೆಟ್ವರ್ಕ್ ದಂದೆಟ್ ಎಂಕ್ ಗೊತ್ತಾಯ್ಜಿ ಎಂಕ್ ಮೂಲು ತಿರ್ಗೊಂದೆ ಎತ್ತುಂಡು ಎಂಕ್ ಮೂಲು ತಿರ್ಗೊಂದೆತ್ತು ನಾವು ಪೂರ ಎಸೆಪ್ಟಲ್ ಆತುಂಡು ಪೂರಲ ಆತುಂಡು ಒಂತೆ ಪೊರ್ತಾನಾಗ ತೂಪೆ ಪೂರ ಇದು ಎರರ್ ಉಂದು ಬರೋಂದುಂಡು ಪಂಡ ಈ ಒರ ಅವು ಗೂಗಲ್ ಅವು ದಾಲ ನರಮಣಿ ಕಡು ಪುರ್ನತ್ತು ಅವರ ಅಂದು ನಮ್ಮವರ ಮಿಸ್ಟೇಕ್ ಆಂಡಲ್ಲ ಸರಿ ಪೂರ ಮನ್ಪೆರೆ ಪನೊಲ್ಲಿ ಪನ್ನಾಗ ಅಂಚ ಅವರ ಅಂದು ಪಂಡು ರತ್ತು ಬಂದನಾಗ ಅಪ್ಪಗನೆ ಮೇಲ್ ಬತ್ತುಂಡು ಇರ್ಕೊರ್ನ ಐಡಿದಾಲ ಸರಿ ಇಜ್ಜಿ ಎಸೆಪ್ಟ್ ಆಪುಜಿ ಪಂದ್ ಐದು ಬೊಕ್ಕ ಎಂಚ ಮಂತನಲ್ಲ ಅವು ದಾಲ ಒಂದಿಜ್ಜಿ ಎಸೆಪ್ಟಲ ಒಂದಿಜ್ಜಿ ದಾಲ ಇಜ್ಜಿ ಆಲ್ರೆಡಿ ಎರರ್ ಒಂದೇ ಬರೋಂದುಂಡು ಓಲ ಎಸೆಪ್ಟಲ ಆಪುಜಿ ದಾಲ ಇಜ್ಜಿ ಅಂಚ ಯಾನು ನೆಟ್ಟುಡು ಪೂರ ಸರ್ಚ್ ಮಂತ್ ಇಂಚೆಂಚ ಪ್ರಾಬ್ಲಮ್ ಆನಾಗ ದಾದ ಮನ್ಪುಡು ಏತ್ ಯಾನ್ ಸರ್ಚ್ ಮಂತನಲ್ಲ ಏತ್ ಐತ ಅಂದು ತಿಕ್ಕನ ಮಾತೆಟ್ಲು ಉಪ್ಪುಲೊಂಜೆ ಅಂಚ ಮಂತುಂಡ ಅವು ಈತ್ ಡೇಸ್ ಇತ್ತು ನಾವು ಈತ್ ಡೇಸ್ ಮುಟ್ಟ ಎಂಕುಲು ಅವೇನು ಚೆಕ್ ಮನ್ಪುವ ಬೊಕ್ಕ ಮೇ ಬಿ ಸರಿ ಆವು ಪಂದಿತ್ತುಂಡು ಅಂಚ ಅವೇನು ಇಂಟರ್ನೆಟ್ ಸರ್ಚ್ ಮನ್ಪುನ ಮಾತೆಟ್ಲ ಇತ್ತುಂಡು ಅವು ಅಂಚ ಡೇಸ್ ಕೊರ್ಪಿನಿ ಮಾತ್ರ ಬಟ್ ಸರಿ ಆಪುಜಿಂದ ಎಂಕ್ ಮಂಡೆ ಫುಲ್ ಹಾಳಾಂಡು ಇಂಬೆರುಡ ಪಂಡೇನು ಇಂಚೆಂಚ ಆಂಡಿ ಎಂದು ನಾತ್ ಆಸೆಡು ಮಂತಿನ ಆತು ಬೇಗ ಮಾನಿಟೈಸ್ ಆನಾಗ ಒಂಜಿ ಏರೆಗ್ಲೊಂಜಿ ಆಪು ನನ್ನ ಪ್ರೇಜರ್ ಎಂಕ್ ಪೊಳಲಿಗೆ ಪೋಯರ್ಲ ಮನಸ್ಸಿಜ್ಜ ನಾನಿ ತೇರಾನಿ ಮಾಡಲ ದಾದ ಮನ್ಪುನ್ ಪೋಯ ತೇರು ಪೋಯ ಅವುಲ್ಲ ಎಂಕ್ ಮಸ್ತ್ ಒಂದಿತ್ತುಂಡು ಇಂಬೇರು ಅಪ್ಪಗನೆ ಪಂತೇರು ದಾನನ್ ದಾಲ ಆಪುಜ್ಜಿ ಅಜ್ಜೆ ಉಲ್ಲೇರು ಸರಿ ಆಪುಂಡು ಪಂದ್ ಆಂಡಲ ಎನ್ನ ಮನಸ್ಸುಡು ಒಂಜಿಂದ ಇತ್ತುಂಡು ಪೊಳಲಿಗೆ ಅವ್ಲಂಚಿನ ಎಂಕ್ ದಿಜ್ಜಂಡ ದಾದ ಪನ್ಪುನು ಆ ತೇರು ಪುರ ನಾವೇನು ತೂಪುನ ಖುಷಿ ಒಂಜಿ ದಾಲೆ ಜನ ಆಂಡಲ ಒಂಜಿ ಪ್ರೇಮ ಅಂತೆ ಅಮ್ಮಡ ಆ ತೇರಡ್ದು ಪ್ರಸಾದ ದಕ್ಕುವೆರತ ಆ ಪ್ರಸಾದ ಎಂಕ್ ಹೂವಾಂಡ ಒಂಜಿ ಪ್ರಸಾದ ತಿಕ್ಕಂಡ ಎನ್ನ ಇಂದು ಅಕೌಂಟ್ ಸರಿ ಆಪುಂಡು ಪಂದೀರು ಎಂಕ್ ಇರ್ನ ಮುಖಾಂತರ ಒಂಜಿ ಕ್ಲೂ ಕೊರಿಯರ್ ಬಂದು ಎನ್ನುವೆ ಅಂದು ಅಂಚ ಮಂತೆ ಪ್ರಸಾದಲ ತಿಕ್ಕುನ ತೋಜ್ಜಿ ಪೂರರಿಗ್ಲ ಅಕಲಕಲ ಕೈ ತೊಳ್ಕೊಂಡು ಕೆಲವರು ಕ್ಯಾಚ್ ಬತ್ತುವೆರು ತಿಕ್ಕುನ ತೋಜ್ಜಿ ಅಂದು ದಾದ ಅನ್ಪಂಡ ಎನ್ನ ಕೈ ತಳ್ಳಿ ಬತ್ತ ಒಂಜಿ ಪರ್ಂದು ಬೂರುಂಡು ಅಯ್ನು ಪೆಜ್ಜೆರಂದು ಪೋನಾಗ ಬೇತಾಕುಲು ಪೆಜ್ಜೆರು ಆಂಡಕುಲು ಪೆಜ್ಜಿನಲ್ಲ ಎಂಕ್ ಕೊರಿಯರು ಎಂಕ್ ಅವು ಶಾಕ್ ಆಂಡ ಅಪ್ಪಣ ಅಮ್ಮ ಸಿಗ್ನಲ್ ಕೊರಿಯರು ಸರಿ ಆವು ಪಂದು ಎನ್ನಿಯೆ ಬೊಕ್ಕಲೊಂಜಿ ಮನಸ್ಸು ಒಂಚೂರು ಡೌಟು ಅವು ನರಮಣಿ ಅತ್ತ ಅವು ಗೂಗಲ್ ನರಮಣಿ ಅವು ಎಂಚ ಸರಿ ಆಪುನು ಪಂದಾಂಡು ರಾತ್ರಿ ಇಡೀ ನಿದ್ರೆ ಬುರ್ಜಿ ಜಿಂಬೇರು ಪಂಡೇರ್ದ ಆಲ ಆಪುಜ್ಜಿ ಅಜ್ಜೆ ಉಲ್ಲೇರು ಸರಿ ಆಪುಂಡ ಕೆನ್ಬೇಡ ಪಂದೆ ಅಂದು ಅಜ್ಜೆ ಉಲ್ಲೇರಂದಿ ಅಜ್ಜೆ ಪೋದು ಗೂಗಲ್ಗೆ ಪನ್ಪೇರ ತೂಲೆ ಎನ್ನೊಂಜಿ ಇಂದು ತೂಲೆ ಆಂಡಲ ಅರೇನು 100% ಅರೆಡ ಬಿಲೀವ್ ದೀತುಜಿ ಪಂದ ಆಯ್ಜ ಅಜ್ಜೆ ಉಲ್ಲೇರಂದು ಪನ್ಪರಿ ಆಂಡಂದು ಗೂಗುಲಿಯೇ ಅಜ್ಜೆ ಪೋದು ಪನ್ಪೇರಾಡೆ ಅಜ್ಜೆ ಎಂಚ ಸರಿ ಮನ್ಪುನ ಅಜ್ಜೆ ನರಮಣ್ಣ ರೂಪೊಡು
ಪೂರ ಬತ್ತದಾಂಡ ಅಂದ್ ಒರಿಯನ ಮುಖಾಂತರ ಸಹಾಯ ಮನ್ಪಾವೆರುಂದು ಇಂದು ಗೂಗಲ್ ಇಂದೆ ಕೇರ್ಪುದು ಪನ್ಪೆರ್. ಅವು ಇಂಚಿನ ಕೇಸಸ್ಸೆ ಕಮ್ಮಿ, ಇಂಚಿನ ಕೇಸ್ ಆಯ್ನ ಓಲ ಸಮ ಆಪುಜಿ ಯಾನ್ ಇಡೀ ಇಂಟರ್ನೆಟ್ ಸರ್ಚ್ ಮಂತಂದಂಡೆ ದಾಲ ಆಪುಜಿ ಜೆಪ್ಪು ಪಂಡೇರಿ ಇಂಬೇರು ಜೆಪ್ಪುಂದು ಪಂಡೇರಿ ಎಂಕ್ ಓಡೆ ನಿದ್ರೆ ಬರ್ಪುಂಡು 5 ಗಂಟೆ ಮುಟ್ಟಲ ಕಣ್ಣು ಬುಲಾದೆ ಬೊಕಲ ಲಟ್ಟುಡು ಸರ್ಚ್ ಮನ್ಪುನನೆ ಆಂಡ್ ಆನಿ ಸೋಮವಾರ ಕ್ಲಾಸ್ಗ್ ಪೋಯೆ. ಮನಸಿಜ್ಜ ನಾಂಡಲ ರಾತ್ರಿ ಡಿಜೆ ಇದು ಜತ ಅಂಚೆನೆಲ್ಲ ಕೊಂಡೆ ಚಾಕು ತಿಂಡಿಲ ದಾಲ ಮಂತುದು ಜಾನಿ ಟಿಫಿನ್ಗ್ಲ ಪತಂದೆ ನಿಜನ ಸರಿ ನೆನಪಿಜ್ಜಿ. ಸೋಮವಾರ ಕಾಂಡೆ ಬಸ್ ಸ್ಟ್ಯಾಂಡ್ ಉಂತುದೆ ಕ್ಲಾಸ್ ಡ್ಯೂಟಿ ಪೋಯರೆ ಅಂಚ ಬೊಕ್ಕಲಂಜಿ ತೂಕ ದಾದಾಂಡಂದು ತೂಕ ಪಂದ ಓಪನ್ ಮನ್ಪು ಸರಿ ಆತುಂಡು ಎಂಕ್ ಸಚ್ಚ ಎನ್ನ ಕಣ್ಣುಡು ಪೂರ ನೀರು ಜತ್ತೊಂದುಂಡು ಅಜ್ಜಾ ಪಂದೊಂಜಿ ಲೇಯ್ದನ್ನ ಕಣ್ಣುಡು ಪೂರ ನೀರು ಜತ್ತೊಂದುಂಡು ಸತ್ಯ ಎಂಕ ಆಪುನನೆ ಅತ್ತೆ ಎಂಕ್ ದಾದ ಪನೊಡು ಎಂಕ್ ಸತ್ಯ ಒಂದು ಅಜ್ಜನಂದೇಗ ಪೋದಲ್ಪ ಅಡ್ಡ ಊರು ಗಂಧ ಒಂದಿತ್ತು ನಾಂಡ ಅಡ್ಡ ಊರು ನೋಡೆ ಕ್ಲಾಸಿಗೆ ಪಿದಾರ್ದ ಅವಳ ಕಾಂಡದ ಪೊರ್ತು ಎಂಕು ಇಂಬೆರಗು ಪನಿಯರೆಲ್ಲ ಎಂಕು ಆ ಒಂದು ಜನ ಫುಲ್ ಕುಂಬರೊಂದುಲ್ಲ ಇಂಚುಡು ಕಣ್ಣುಡು ಪೂರ ನೀರು ಜತ್ತೊಂದುಂಡು ಬಸ್ ದೂರೋಡು ಬರೋಂದುಂಡು ದಾದ ಮನ್ಪುಂಡು ಕಣ್ಣು ಪೂರ ಇಂಚ ಟವಲ್ ಪೂರ ಇಂಚ ಹ್ಯಾಂಡ್ ಕರ್ಚೀಪುಡು ಪೂರ ಕಣ್ಣು ಪೂರ ಒಚ್ಚಿ ಪೋದಾನಾಗ ಬೊಕ್ಕಲ ಹಿಂಗೆ ಡೌಟ್ ಆಂಡು ಸರಿ ಆದಿ ಪೆನ್ನೊಲ ಭ್ರಮೆನದ ಅನ್ನ ಪಂದು ಹೆಲುಸಿನೇಷನ್ ನನ್ನ ಭ್ರಮೆನದ ಅನ್ನ ಪಂದು ಕುಡರತಿ ಅದನ್ನ ಸರಿ ಆತನು ಅದನ್ನ ಸ್ಕ್ರೀನ್ ಶಾಟ್ ದೆತ್ತೆ ಅದಕ್ಕೆ ಇಂಬೇರೆ ಕಡುಪುರಿಯ ಇಂಬೇರೆಡ ಪಂಡೆ ಬೊಕ್ಯಾಮ್ ಪಂತುಜ ಅಂತ ಪಂಡೇರು ಆಂಡಲ್ಲಿ ಎಂಕ್ ಬೊಕ್ಕಲ ತೈರಿದ್ ಬೊಕ್ಕಲ ಕ್ಲಾಸ್ ಪೋದು ಗಡಿ ತೂಪುನು ಇಂಚಿನ ಕೇಸಸ್ ಸಾಲ್ವೇ ಆಪುಜು ಎಂಚ ಕೋಡೆ ರಾತ್ರಿ ದಿನಕ್ಕೆ ಅಕುಲು ಏತ ದಿನ ಕೊಡ್ತಿತ್ತೆ 24 days 90 days ಏತ ಆತ ದಿನ ಕೊಡ್ದಂದು ರಾತ್ರಿ ಕಾಂಡೆ ಒಂಜಿ 4 ಗಂಟೆಡು ಸಾಲು ಐನಿ ಪಂಡೆ ಎಂಕ್ ನಂಬೇರ ಆಪುಜಿ ಇಂದು ಯಾನು ಮರಪ್ಪಂದಿನ ಮಿರಾಕಲ್ ಅಜ್ಜನ ಅಂಚ ಬೊಕ ಒಂಜಿ 2 ದಿನಟ್ಟು ಮೇಲ್ ಬತ್ತಿನ ಯೂಟ್ಯೂಬ್ದ ಇರ್ನ ಚಾನಲ್ ಮಾನಿಟೈಸ್ ಆಂಡ್ ಬಂದು ಅಪ್ಪಗೆ ಯಾನು ಲಂಚ್ ಬ್ರೇಕ್ ಒನಸಾದ ಕುಲ್ದಿನ ಆತ್ರ ಒನಸಾದ ಕುಲ್ದಿನ ಕಮೆಂಟ್ಸ್ ಒಂದಿತ್ತೆ ಆತನಾಗ ಮೇಲ್ ಬತ್ತಿನ ಎನ್ನ ಖುಷಿಕ್ ದಾದ ಬಂದು ಸಂತೋಷಕ್ಕೆ ಪಾರವೇ ಇರಲಿಲ್ಲ ಎನ್ನ ಖುಷಿಕ್ ನಾನು ಲಿಮಿಟೇಜ್ ಉಂಡು ಆತಂಜಿ ಖುಷಿ ಆಗ್ತದೆ ಎನ್ನ ಕೊಲೀಗ್ಸ್ ಪೂರ ಪಂಡ ಎಂಕಿಂಚ ಮೇಲ್ ಅಪ್ಪಣ ಎಂಕ್ಲೆ ಪಾರ್ಟಿ ಆವಡು ಪಂಡೇರು ಪಾರ್ಟಿ ಕೊರ್ಕಾನ್ ಪಂಡೆ ಅಂಚ ಬೊಕ ಒಂಜಿ ಆನ್ಯಾನ್ ಕ್ಲಾಸ್ ಇಡ್ಲ ದುಮ್ನಾನಿ ಮಸ್ತ್ ಇಂದಿತ್ತು ಒಂಜಿ ಸ್ಟೂಡೆಂಟ್ ಎಂಡ ಕೇಂಡಲ್ ಬ್ರೇಕ್ ಡಿಪ್ಪುನ ಒಂಜಿ ಸ್ಟೂಡೆಂಟ್ ದಾತೆ ಮೇಮ್ ಬಾರಿ ಡಲ್ ಉಲ್ಲರು ಈಗ ಪಂಡಿ ಇಂಚೆಂಚ ವಿಷಯ ಅವು ಸರಿಯೇ ಆಪುನನೆ ಅತ್ತು ಪಂದಿತ್ತೇನೆ ಅಲ್ಡಲ್ ಅಂಚ ನೆಕ್ಸ್ಟ್ ಡೇ ಅಲ್ಡಲ ಪಂಡೇನೆ ಎನ್ನ ಸರಿ ಎಂಬ ಕಿರ್ಕೋಡ ಆಪುನೆ ಜಿಡಿ ಇಂಟರ್ನೆಟ್ ಸರ್ಚ್ ಬಂದು ಅಂದು ಐ ಕ್ಯಾಂಬಂಡ್ ಇಂಚೆಂಚ ವಿಷಯ ಅಂದು ಇಜಂಡಲ್ಲ ಮಿರಾಕಲ್ ಅಂದು ಪಂಡಲ ಅಂಚಿನ ಮಾತ ವಿಷಯ ನಿಕುಲೊಂದು ನಂಬುವರ ಬಿಡ್ಪರ ಗೊತ್ತು ಎಂಕ್ ಪನ್ನಗ ಎಂಕ ಒಂದು ಆಪುನ ಅಂಚಿನ ಅಂದು ರಡ್ಡು ಮಿರಾಕಲ್ ಯಾನ್ ಪನ್ಪುನ ಬೊಕಲ ಮಿರಾಕಲ್ ಸುಮಾರು ಆಗ್ತಂಡು ಅಂಡ ಅಂದು ರಡ್ಡು ಬಾರಿ ಮಲ್ಲ ಅಂಚಿನ ಮಾತ ವಿಷಯ. ಓಕೆ, ಈ ಅಜ್ಜ ಎನ್ನ ಲೈಫ್ಡು ಈ ಅಜ್ಜನ ಕಾರ್ಣಿಕ ಅಜ್ಜನ ಪವಾಡ ನಿಕ್ಲೆಡೆ ಶೇರ್ ಮಂತೆ ನಿಕ್ಲೆಗೊಂದು ಇಷ್ಟ ಆತಂಡು ಬಂದು ಎನ್ನುವೆ. ಓಕೆ, ತಿಕ್ಕಗ ನಮ್ಮನ ಎಲ್ಲದ ವ್ಲಾಗ್ಡ್ ಎಲ್ಲದ ವೀಡಿಯೋಡ್ ಆತ್ನೇಟ ಟೇಕ್ ಕೇರ್. ಬಾಯ್.